ನಿಕುಲು ಕೇನೊಂದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳು ವರ್ಲ್ಡ್ ರೇಡಿಯೋ. ನಿಕುಲು ಕೇನೊಂದುಲ್ಲರು ತುಳು ವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ಭೂಮಿಯೊರೆಂಡಿಗೆ ಪುಂಚದ ಮಣ್ಣಾಂಡಗೆ ಸತ್ಯ ಧರ್ಮಗೂ ನ್ಯಾಯ ನೀತಿಗೂ ಈ ಮಣ್ಣು ಕಣ್ಣಾಂಡಗೆ. ನಮ್ಮ ಪುಟ್ಟುಗೂ ಆಯಿ ಅಮ್ಮಿ ಭೂಮಿ ಪುಟ್ಟುಗೂ ಬೆಮ್ಮೆಗೆ ಬೆನ್ನಿ ಬೇಲೆಗೂ ಇಂಬು ಕೊರ್ತು ಕಾಪು ನಾಯನೇ ದೈವಗೆ. ಕಾಡ ಪುರ್ಪಗೂ ತೋಡ ನೀಡಗು ಅಡ್ಕದಾಕು ಪಾಲೆಗು ನಂಬಿ ನಾಡಗು ಇಂಬು ತಿಕ್ಕು ಸತ್ಯ ದೈವದ ಮದಿಪುಗು. ಎನ್ನಡೆ ನಾಡನ ನಡೆ ನಾಡನ್ನಡೆ ನಾಡನ್ನನ ಪಂಪೆಗೇನಲೆ ಮೂಜಿ ನಾಡದ ಮಾಯು ಕಟ್ಟದ ಪಾಟನ. ನಿಕುಲು ಕೇನೊಂದುಲ್ಲರು ತುಳು ವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ಸೋತ್ರ ಬಂದುಲೆ ನಮ್ಮ ಇನಿತ ಇಲೇಸದ ಉದಿಪನದ ಕಜ್ಜನು ನಡಪಾದು ಕೊರ್ಪಿನಾರು ಕೆಎಲ್ ಕುಂಡಂತಾಯರು. ತುಳುನಾಡುದ ಮಾಮಲ್ಲ ಜಾನಪದ ವಿದ್ವಾಂಸರು ಕನ್ನಡ ಸ್ನಾತಕ ಪದವಿನ ಪಡೆಯಿನ ಕುಂಡಂತಾಯರು ತುಳು ಭಾಷೆ ಸಾಹಿತ್ಯ ಸಂಸ್ಕೃತಿ ಆಚರಣೆ ನಡೆ ನುಡಿ ಆಚಾರ ವಿಚಾರಗಳನ್ನ ದಾಖಲೀಕರಣದ ಅಧ್ಯಯನ ಮಲ್ತಿನಾರು. ಆ ಬಗೆಟ್ ಅರೆನ ಬಾರಿಯಾತ್ ಲೇಖನಲು ಪುಸ್ತಕಗಳು ಪ್ರಕಟ ಆತಂಡು. ಪತ್ರಕರ್ತೆರಾದ 20 ವರ್ಷ ಸೇವೆ ಮಲ್ತಿನ ಕುಂಡಂತಾಯರು ಇತ್ತೆ ಹವ್ಯಾಸಿ ಪತ್ರಕರ್ತೆರಾದ ಉಳ್ಳೇರು. ನಾಗಾರಾಧನೆದ ಬಗೆಟ್ 50 ಮಿತ್ ಪುಸ್ತಕಗಳು ಪ್ರಕಟ ಆದಿತ್ತದು. ಮಸ್ತ್ ಐತ ಬಗೆಟ್ ಪ್ರಬಂಧ ಮಂಡನೆ ಉಪನ್ಯಾಸಲೇನು ಕೊರಿನಾರು. ಬೆರ್ಮೆರೆನ ಸಿರಿನ ಬಗೆಟ್ ಬಾರಿಯಾತ್ ಅಧ್ಯಯನ ಮಲ್ತಿನ ಕುಂಡಂತಾಯರು ಅವೆತ್ತ ಬಗೆಟ್ ಬಾರಿಯಾತ್ ಬರವುಲೇನು ಅಂಚನೆ ಬೂಕುಲೇನು ಬರೆಯಿನಾರು. ದೇವಸ್ಥಾನದ ಬಗೆಟ್ ಬರವು ಬರೆಯಿನ ಕುಂಡಂತಾಯರು ರಡ್ಡು ಜಿಲ್ಲೆದ ನೂದೇರ್ದಲ ಮಿತ್ ದೇವಸ್ಥಾನದ ಜಾನಪದ ಪೌರಾಣಿಕ ಚರಿತ್ರೆಲೇನು ಬರೆದು ಅವು ಪತ್ರಿಕೆಲೆಡು ಅಚ್ಚಾತಂಡು. ಭೂತಾರಾಧನೆದ ಬಗೆಟ್ ಕ್ಷೇತ್ರ ಕಾರ್ಯ ಮಲ್ತಿನ ಮೇರು ಅನಿ ಅರ್ಧಾಲ ಸಿರಿ ಸಿಂಗಾರ ಪಂಪಿನ ಬಾರಿಮಲ್ಲ ಗ್ರಂಥಲೇನು ತುಳುವ ಜಗತ್ತಿಗೆ ಕೊರಿನಾರು. ಜಾನಪದ ಸಂಧಿಪಾರ್ಧನ ದಾಖಲಾತಿ ಯಕ್ಷಗಾನ ವೇಷಧಾರಿಲಾಯ್ದು ಪುಗರ್ತೆನು ಪಡೆಯಿನ ಮೇರು ಕಟೀಲು ದುರ್ಗಾ ಪರಮೇಶ್ವರಿ ದೇವಳ್ಯಡು ಪ್ರಕಟ ಆಪುನ ಯಕ್ಷ ಪ್ರಭಾದ ಸಂಪಾದಕೇರ್ಲ ಆದುಲ್ಲೆರು. ಇಂಚಿತ್ತಿನ ಬಾರಿಮಲ್ಲ ಒಂಜಿ ವಿದ್ವಾಂಸರು ಇನಿ ನಮ್ಮ ಈ ಲೇಸದ ಉದಿಪನದ ಪಾತೆರನು ಪಾತೆರೊಳ್ಳೆರು ಕುಂದಂತಾಯರೆ ಇರೆನು ಮೋಕೆಡು ಎದುಕೊನೊಂದು ನಮ್ಮ ಇನಿತ ಈ ಲೇಸನು ಉದಿಪನ ಮಲ್ಪೋಡು ಪಂಡದು ಇರೆಡ ಮೋಕೆಡು ಅರ್ತಿ ಪಿರ್ತಿಡು ಭಿನ್ನೈತೊಂದುಲ್ಲ. ತುಳುವಪ್ಪೆ ಜೋಕುಲೆಗು ತರೆತಗ್ಗಾಯ ಅಡಿಪೋಯಿ ನಾಗೆ ಕೊಡಿಪೋಯಿ ಬೆಮ್ಮೆರು ಪಂಚವರ್ಣದ ಮಣ್ಣುಡು ಅಬ್ಬರಡು ಅಭಯ ಕೊರ್ಪಿನ ಮಣ್ಣದ ಸತ್ಯೊಲೆಗು ಪುಡ್ಯಬಾಡೊಂಡೆ ದೈವದೇವರನ್ನು ಸುಗಿತೊಂಡೆ ಉದಿಪನದ ತುಡಾರು ಬೊತ್ತಾದು. ತುಳು ವರ್ಲ್ಡ್ ರೇಡಿಯೋ ಒಪ್ಪ ಮಲ್ತನ ಈ ಕಜ್ಜ ಸಾಂಗ್ಯಡು ಪಂಡೊಂದು ಸೇಸಪಾಡುವೆ. ಮೆರಮಾನಿ ಪುಟುದು ಸಾವು ಮುಟ್ಟದ ವಿಶೇಷ ಆಚರಣೆಗಳನ್ನು ನೆಂಪು ಮಲ್ಪರೆ ಬೇತೆ ಬೇತೆ ಪಿರಿಯ ವಿದ್ವಾಂಸರು ಪಾತೆರಿಯರ ಒಳ್ಳೆರು ಕೇನುಗ ಗ್ರಹಿಪುಗ ಸಾಧ್ಯಾಂಡ ಅಂಚನೆ ಕಜ್ಜ ಕರಿಪುಗ ಈ ಪ್ರಯತ್ನನು ನಮ್ಮ ಮಲ್ಪುಗ ನೆಂಪು ಮಲ್ಪುನ ನೇಲ್ಯ ಉದ್ದೇಶಡು ಒಪ್ಪ ಮಲ್ತಿನ ಈ ಬೇಲೆ ಎಡ್ಡ ಉದ್ದೇಶದು ಆಂಡ ನೆಂಪು ಮಲ್ಪೊಡ್ಡ ನಮ್ಮ ಮದತ್ತದಾನದ ಅತ್ತೆ ಅರ್ಥ ಖಂಡಿತ ಪಣ್ಪೆ ನಮ್ಮ ಮದತ್ತನತ್ತು ಬರಿಕು ಒಂದಾಯಿನೆ ಓ ನಮ್ಮ ಅತ್ತ ಐತ ಮಿತ್ತದ ಅತಿಯಾಯಿನ ಮೋಕೆ ಒಯ್ಪು ಕಾರಣವಾದ ನಮ್ಮವು ನಮ್ಮ ಹಿರಿಯರ ಕರಿತೊಂದು ಬತ್ತಿನ ಆಚರಣೆರು ಪೊಸ ನೀರದ ಒಯ್ಯಡು ಪರನೀರು ಕಡಲು ಸೇರ್ಲೆಕ್ಕ ಅದು ಪೋಂಡು ಐಕ್ ನನ್ನ ಒಂಜಿ ಕಾರಣ ಉಂಟು. ನಮ್ಮ ಜನಪದ ಮನಸ್ಸು ಸರಳ ಮುಗ್ಧ ಬೊಕ್ಕ ವಿಮರ್ಶದ ಅಂತಿನವು ಅಂಚಾದಿ ತೆರಿಯನಿಯರ ನಮಲ ಪೋಯಿಜ ಶ್ರದ್ಧೆದಾಂತಿನ ನಂಕ್ ಪನಿಯರ ನಮ್ಮ ಹಿರಿಯಕ್ಕುಳ್ಳ ಮನಸ್ಸು ಮಲ್ತಜೇರು ಯಾನು ಮಲ್ಪುವೆ ಎನ್ನ ಕಾಲುಡು ಬೊರ್ಚಿ ಪಂಪಿನ ಮನಸ್ಸಿಡು ಒಟ್ಟುಗೂ ಕಾಲ ಕಾರಣವಾದ ನಮ್ಮ ಆಚರಣೆಗಳು ಒಯ್ಕ್ ಎಂಚ ಕರಿಪೋಡು ಪಂಪಿನ ಇತ್ತ ನೆನಪು ಮಲ್ಪಡಾಯಿನ ಅಗತ್ಯ ಉಂಟು. ಆಚಾರ ವಿಚಾರ ಬದುಕದ ನಡಕೆ ಬದಲಾಯನ ಇಟ್ಟು ಬೋಡಾದು ಇಂಚ ನಮ್ಮ ಮತತ್ತ ಪಂಪಿನ ಸಬೂ ಬೊಂಜಿ ಉಂಟು ಅಂಚೊಂಜಿ ನಮ್ಮ ಸಬೂ ಪಣಪ ಇದು ಆಚಾರ ವಿಚಾರ ಬದಲಾತನು ಇಂಚ ಮಾತ ನಮ್ಮ ಸಬೂಬುನು ಪಣಪ ಆಂಡ ಪಣಪೆ ಅವಳೇನು ಒಪ್ಪೇರೆ ಅಪುಜಿ ನನಲ ತುಳಸೀಮೆದ ಏತೋ ದಿಕ್ಕಿಡು ಒರಿದುಂಡು ಅವು ಅಳಿಯುನ ಸೊತ್ತು ಖಂಡಿತ ಆತು.
ಅವು ಈ ಮಣ್ಣದ ಸತ್ಯದೊಟ್ಟಿಗೆ ನೆಗತ್ತದ ಬತ್ತಿನ ಕ್ರಮಗಳು ಆಂಡ ಇಂಚ ಇತ್ತನು ಪಂಡದು ತೆರಿಯನುಗ ಅಂಚ ಅಳಿಯರೆ ಬುಡುಪುನು ಬುಡ್ಚಿ ಒಂದು ಅಳಿಂಡ ನಮ್ಮ ತುಳು ಭಾಷೆ ಸಂಸ್ಕೃತಿ ಅಡಿಲೆಕ್ಕ ನಮ್ಮ ಜವನೆರೆಗು ಜೋಕ್ಲೆಗು ಬೋಡಾದಾಂಡಲ ಇಂಜಿನೇನು ನಮ್ಮ ಒರಿಪುಗ ಆ ಕಜ್ಜೊನ್ ನಮ್ಮ ಒಲ್ಪುಗ ಸಂಸ್ಕೃತ ಬೊಕ್ಕ ಸಂಸ್ಕೃತದ ಬೆರಿಪತಿನ ನಮ್ಮ ಭಾಷೆ ಬೊಕ್ಕ ಬದುಕದ ಉರುಣಿ ಮದತ್ ನಮ್ಮ ಭಾಷೆದ ಬೊಕ್ಕ ನಮ್ಮ ಸಂಸ್ಕೃತಿದ ಆಯ್ತ ಪೊರ್ಲುದ ಪುಲಿಕೆ ನಮ್ಮ ಮದತ್ತಿ ಲೆಕ್ಕ ಆದಬಹುದು ತುಲೆ ದೈವನ ಪುದಾರ್ದುಲೆ ಪಂಜುರಳಿ ಜುಮಾದಿ ಕೊಡಮಂದೆ ಈ ಪುದಾರಕ್ಕೆ ಎಣ್ಣಗನೆ ತುಳು ಮನಸ್ಸು ಇತ್ತಿಲೆಕ್ಕನೆ ಪೂತ ಲೆಕ್ಕ ಅರಳು ಅವೇ ಪುದಾರ್ಲೆನ್ನು ಸಂಸ್ಕೃತಡು ಪಂಡ ವಾರಾಹಿ ಧೂಮಾವತಿ ಕುಂಭಗಂಟಿನಿಂದು ಪಣ್ಣಗ ನಂಕು ಬೇತದಾದ ಒಂಜಿ ಪೊಸತ್ತು ಪುದಾರಿನ ನಮ್ಮ ದೈವಲೆಗ್ ದೀದು ಆ ಪಣ್ಣಗ ನಂಕೊಂಜಿ ರೀತಿದ ಸಂತೋಷ ಆಪು ಕನ್ನಡ ಮನ್ಪುಂಡ ಅವು ಆಪ್ಯಾಯಮಾನ ಪಾಪುಂಡಂಕ್ ಅಂಚಾದ ಬೋಡಾದೆ ನಮ್ಮ ಸಂಸ್ಕೃತದ ಭಾಷೆದ ಬೆರಿಯ ಪತ್ತನ ಅನಿವಾರ್ಯತೆ ನಂಗೆ ಬತ್ತಣದ ನಂಗೆ ಖುಷಿಯಾಡು ಒಂದು ಮದತ್ತಿನಿ ಎಂಚ ಪಂಡದು ಪೆರಿಯಾಕ್ಳು ಪಡ್ಪೇರು ಒಂದು ಎಂಚ ನಮ್ಮ ಮತತ್ತು ಪೋಯ ಪಂಪೇರು ಪೆರಿಯಾಕ್ಳು ಪಂಪೇರು ತುಳುಸೀಮೆದ ಪುಟ್ಟುನಗ ಈ ಪುಟುದು ಸೈನ ಮಠದ ಮಲ್ಪುನ ಆಚರಣೆ ನಮ್ಮ ಮಲ್ಪುಗ ಆಂಡ ವೈಕುಂಠ ಸಮಾರಾಧನೆ ಬೋಡ ಎಂಕ ಗೊತ್ತುಜ್ಜಿ ಪೆರಿಯಾಕ್ಳು ಉಂದೇನ ಪನುಡಾಯನ ಅಗತ್ಯ ಉಂಡಿತ್ತೆ ಈ ವೈಕುಂಠ ಸಮಾರಾಧನೆ ಅದು ವೈದಿಕ ಸಂಸ್ಕೃತಿಡು ಬತ್ತನು ಅಥವಾ ವೈದಿಕ ಸಂಸ್ಕೃತಿಡು ಬತ್ತಿನ ಅಂಚ ಅದು ವೈದಿಕ ಸಂಸ್ಕೃತಿಡು ಬತ್ತಿನ ವೈಕುಂಠ ಸಮಾರಾಧನೆಯನ್ನು ನಮ್ಮ ತುಳುಸೀಮಿದ ಜನಕುಳು ನಮ್ಮ ಹಿರಿಯರು ನಮ್ಮೊಟ್ಟಿಗೆ ಉಳ್ಳೆರೆಂದು ಪನ್ಪುನ ಗ್ರಹಿಕೇಡು ನಮ್ಮ ಉಳಾಯಿಲೆಪ್ಪನ ಸಂಪ್ರದಾಯನ ಮಲ್ಪನ ನಂಕು ಒಂದು ಏತ್ ಸರಿಯಿಂದ ಪನ್ಪುನೇನು ಆಲೋಚನೆ ಮಲ್ಪಡಾಯನ ಕಾಲಘಟ್ಟಡು ನಮ್ಮ ಐತೆ ಉಳ್ಳ ಅವನಿ ಬಹುಶಃ ಈತ ನೆನಪು ಮಲ್ಪಡಾಯನ ಅಗತ್ಯ ಅಲ್ಲ ಒಂದು ನಮ್ಮ ಬೆನ್ನಿದ ಬದುಕು ಇತ್ತಿನಗಳು ನಮ್ಮ ಬೆನ್ನಿಡೆ ಬದುಕಿನ ಕಟ್ಟಿನಗಳು ಬೆನ್ನಿದ ಬುಲೆನೇ ನಮ್ಮ ಸಂಪತ್ತು ಬೆನ್ನಿಡು ಬತ್ತಿನ ಬುಳೆಕುಳು ಇಂಚಿನೊಂಡು ಅವೇ ನಮ್ಮ ಸಂಪತ್ತು ಅವೇ ನಂಕು ಸಮೃದ್ಧಿ ಸತ್ಯ ಪಂಪುಂಡ ಅವೇ ನಮ್ಮ ಲಕ್ಷ್ಮಿ ತುಡಾರು ತೋಜಾನನೇ ಆ ಧಾನ್ಯ ಲಕ್ಷ್ಮಿನ ಪೂಜೆ ತುಡಾರು ತೋಜಾವನ ಪರ್ಬದಾನಿ ತುಡಾರು ತೋಜಾವನೇ ಧಾನ್ಯ ಲಕ್ಷ್ಮಿನ ಪೂಜೆ ಕಿದೆಟ್ಟು ಪೆತ್ತ ಕೈ ಕಂಜಿಗ್ ಎರು ಬೋರಿಲೆಗ್ ತಿನ್ನಲಾತ ಅಡ್ಯದೀದು ತುಡಾರು ತೋಜಾನನೇ ಅವು ಗೋಪೂಜೆ ಇಂಚ ಮಸ್ತ್ ಆಚರಣೆಲು ಪರ್ಬ ಕರಿಪುನವು ಭೂತೋಗು ಮಲ್ಪುನವು ಕೋಲ ನೇಮ ಪೂರ ಬದಲಾತನು ನೆಕ್ ಕಾರಣ ಅನುಕರಣೆ ನಮ್ಮ ಓ ಒತ್ತ ಐತಮಿತ್ತಿನ ಅತಿಯಾಯನ ಆಶೆ ಆಕರ್ಷಣೆ ಕಾರಣವಾದ ನಮ್ಮ ಬದುಕು ಮದಪ್ಪುನ ಒಂದು ಪರಿಸ್ಥಿತಿ ಬದು ಮುಟ್ಟದ ಕಾರಣವಾದಲ ನಮ್ಮ ಮದತ್ತ ಅತ್ತು ಬರಿಕೊಂದ ನಂಗೆ ಓವ್ಲ ಒಂಜರ ದಿನ 2 ದಿನ ನಡಪೊಡಾಯನ ಒಂಜಿ ಕೋಲನು ಒಂಜಿ ರಾತ್ರಿಡು ಮುಗಿಪುಲೆ ಎಂದು ಪನ್ಪು ನಡೆಮಟ್ಟದ ಯಜಮಾನಿಕೆ ನಮ್ಮಡ ಉಂಡೊಂದಾಣ ನಮ್ಮ ದೈವ ದೇವರನ್ನು ಏತು ನಂಬುವ ಈ ಮಣ್ಣದ ಸತ್ಯಳು ನಮ್ಮ ಏತು ನಂಬುವ ಇಂಚಿನ ಮಸ್ತೋ ಉದಾಹರಣೆ ನಂಗೆ ಕೊರಿಯರಾಪುಡು ನಮ್ಮ ಬೆರ್ಮೇರು ಒಡೆಪೋಯರು ಅಥವಾ ಬೆರ್ಮೇರು ಓಲುಳ್ಳೇರು ಬ್ರಹ್ಮಸ್ಥಾನಲು ದಾಯಗ ಮಾಯಕ ಒಂದುಂಡು ನಮ್ಮ ಬೆಮ್ಮೆರಿಂದ ಪಂಡ ಬಿಮ್ಮೆರಿಂದ ಪಂಡ ಅಂಚೆನೆ ಬೆಮ್ಮೆರಿಂದ ಪಂಡ ಇಂಚ ತುಳುನಾಡಡಿ ಇತ್ತಿನ ಪುರಾತನವಾಯಿನ ಒಂದು ದೈವದ ಪುದಾರ ದೈವಾರಾಧಕರಾಯನ ನಮ್ಮ ಹಿರಿಯರು ಬೆರ್ಮನು ಮುಖ್ಯ ದೈವ ಅಂದ ಪಂಡೇರು ಆಯ ಪ್ರಧಾನವಾದಿತ್ತಿನ ದೈವ ಅಂದ ಪಂಡು ಒಪ್ಪಿಯೊಂದು ಬತ್ತೇರು ಅಂಚಾದೆ ನಮ್ಮ ನಂಬಿಕೆದ ತಾನಲು ಬೆರ್ಮೆರು ಪ್ರಧಾನವಾದಿತ್ತಿನ ಬೆರ್ಮಸ್ಥಾನಲು ಬ್ರಹ್ಮಸ್ಥಾನುಡು ಲೆಕ್ಕೋದ ಪಂಚದೈವಳು ಮಾತ್ರ ಅತ್ತೆ ಇತ್ತನೆ ಆ ಬ್ರಹ್ಮಸ್ಥಾನುಡು ಮೂಲತಾನ ಆದಿತ್ತಿನ ಕುಟುಂಬದ ನಮ್ಮೊಂದು ಬತ್ತಿನ ಒಂಜಾತು ದೈವಲ್ಲ ಇತ್ತ ಅಂಚಾದು ಒಂಜಿ ಸಮೂಹ ಪೂಜೆದ ಪರಿಕಲ್ಪನೆ ನಂಗೆ ನೆಟ್ಟೆ ಬಹಳ ಸ್ಪಷ್ಟವಾದ ತಿಕ್ಕೊಂಡು ನಾಗೆ ನಂದಿಕೋಣೆ ಲೆಕ್ಕಿಸಿರಿ ಕ್ಷೇತ್ರಪಾಲೆ ಬೊಕ್ಕ ಒಂಜಿ ಆತ ನಮ್ಮ ಕುಟುಂಬದ ದೈವಳು ಮುಖಲ್ನ ಮುಖಿಯೇರಿಂದ ಕೇಂಡಾಯ ಬೆರ್ಮೆ ಅಂಚಾದೆ ಈ ಬೆರ್ಮೆ ಪ್ರಧಾನವಾದ ಒಂದು ಆತು ದೈವಳು ಪೂರ ಇತ್ತಿನಿಟ್ಟು ಬೋಡ ಅವು ಧರ್ಮಸ್ಥಾನ ಇಂಚ ನಮ್ಮೊಂದು ಗೊತ್ತ ಹಿಂದೇನು ಆಲಡೆ ಅಂದಲ ಪಂಡೇರು
ದಾಯಗಿಂಚ ಬಂಡಿರನ್ ಕೇಂಡ ಆಲಡೆ ಏತು ಪುರಾತನ ಅಂದು ಕೇಂದಂದಾಂಡ ಸತ್ಯನಾಪುರತ ಅಜ್ಜರು ಸಿರಿ ಪುಟ್ಟಡು ಅಂದ ಆರ್ನ ಮೂಲಸ್ಥಾನ ಆಲಡಿದ ಜೀರ್ಣೋದ್ಧಾರ ಮಲ್ಪುಯರು ಅಂತ ಪಂಪಿನ ಪಾಡ್ದನಲ್ಲಿ ನಮಕೇನು ಅಂಚ ಒಂಜಿ ಆತು ಮರಮಟ್ಟು ಒಂಜಿ ಪುದೆಲು ಬೂರುಳು ಇತ್ತಿನ ಇಡೆ ಅಂಚಾದವು ಆಲಡ ಅಂಚಡ ಅವನಿ ಗ್ರಹಿಪರನಂಕ ಆಪುನು ಕ್ರಮೇಣ ಕಾಲ ತಿರುಗೊಂದು ಬತ್ತ ಲೆಕ್ಕನೆ ಸಿರಿನ ನಂಬಿಕೆದ ಅಗತ್ಯ ಬೂರ್ನಾಗ ಆ ಕುಟುಂಬ ಸಿರಿನ ತನ್ಕುಲೇನ ಧರ್ಮಸ್ಥಾನಡೆ ನಂಬಿಯರು ಸಿರಿನ ನಂಬಿಕೆ ಪ್ರಧಾನವಾದ ಬಂದಾಗ ಅಥವಾ ಸಿರಿನ ನಂಬೋಡೆ ಆಯನನ್ನ ಒಂಜಿ ಪರಿಸ್ಥಿತಿ ಒಂಜಿ ಕುಟುಂಬಕ್ಕೂ ಬತ್ತುಂಡ ಆಕಲ ಕುಟುಂಬದ ಮೂಲ ಸ್ಥಾನವಾಯಿನ ಬ್ರಹ್ಮಸ್ಥಾನುಡೆ ಆ ಸಿರಿಕುಳೆಯನ್ನ ನಂಬಿಯರು ಐಡ್ದು ಬೊಕ್ಕ ಸಿರಿಕುಳು ಇತ್ತಿನ ಬ್ರಹ್ಮಸ್ಥಾನಗಳನ್ನು ಆಲಡೆ ಎಂದು ನಮ್ಮ ಪಣಿಯರು ಶುರು ಮಾಡ್ತಾರೆ ಐಕಿತ್ತಿನ ಬ್ರಹ್ಮಸ್ಥಾನ ಅಂತ ಪಂಪಿನ ಪುದಾರು ಬ್ರಹ್ಮಸ್ಥಾನ ಅಂತ ಪಂಪನ ಪುದಾರು ಮಾಜಿತು ಪೋಂಡು ಆಲಡೆ ಎಂದು ಪಣದಾಂಡು ಒಂಜಾತ್ ಮೂಲತಾನಗಳನ್ನು ತೂವೊಂದು ಬತ್ತಂಡ ನಂಗೆ ಬೆರ್ಮೆಯರು ಪ್ರಧಾನವಾದಿತ್ತಿನ ಬ್ರಹ್ಮಸ್ಥಾನಗಳು ಮಸ್ತ್ ತಿಕ್ಕೊಂಡು ನಮ್ಮ ರಡ್ಡು ಜಿಲ್ಲೆ ಹತ್ತು ಉತ್ತರ ಕನ್ನಡಗೂ ಪೋಂಡಲ ಬೊಮ್ಮಯ್ಯ ಎಂದು ಪಂಪಿನ ಒಂಜಿ ನಮ್ಮ ವಾ ದೇವರಿನ ಬೆರ್ಮೇರಿಂದ ಪನ್ಪನೋ ಆ ಪ್ರಧಾನವಾದಿತ್ತಿನ ಒಂಜಿ ಬೊಮ್ಮಯ್ಯ ಎಂದು ಪನ್ಪನ ಒಂಜಿ ವಿಶೇಷವಾದ ಶಕ್ತಿದ ಆರಾಧನೆ ನಂಗೆ ಅಲ್ಪಲವು ತಿಕ್ಕೊಂಡು ಐಕು ಪನ್ಪುನ ಒಂಜಿ ಆತು ಕ್ಷೇತ್ರ ಕಾರ್ಯ ಮನ್ಪೊಡು ಅದಾಗ ಬೇತೆ ಬೇತೆ ಉರುತ ಬೇತೆ ಬೇತೆ ಕ್ರಮತ ಮೂಲಸ್ಥಾನವನ್ನು ಅಂಕುತುವರೆ ತಿಕ್ಕೊಂಡು ಅಪಂಡ ನಮ್ಮ ಬೆರ್ಮೇರುಡೆ ಪೋಯಿ ಬೆರ್ಮೇರು ಪಂಡ ಸಂಸ್ಕೃತದ ಬ್ರಹ್ಮ ಶಬ್ದೊಡ್ದು ಅಪಭ್ರಂಶವಾದ ಬತ್ತಿನ ಶಬ್ದ ಬೆರ್ಮೇರ ಹತ್ತು ತುಳುನಾಡದ ನಂಕಿಗೂ ಬ್ರಹ್ಮೆ ಪಂಪಿನ ದ್ವಿತ್ವಾಕ್ಷರಡು ಪ್ರಾರಂಭ ಆಪಿನ ಶಬ್ದೊಳೇನು ಪಣ್ಯರ ಆಪುಜಿ ಪಂಪುನ ಕಾರಡು ನಮ್ಮ ಬೆರ್ಮೇರಂದು ಪಂಡ ಅಂದು ಪಂಪುನ ಒಂಜಿ ವಾದಲ ಉಂಡು ಅಂಡ ಯಾನು ಪಂಪುನ ಅಂಚತ್ತೆ ಬೆರ್ಮೇರು ಬೆಮ್ಮೇರು ಬಿಮ್ಮೇರು ಈ ಶಬ್ದೊಳೇನು ಕೇಂದ್ರವಾದ ಆಲೋಚನೆ ಮಲ್ತೊಂದು ಪೊಂಡ ಅಮ್ಮೆ ಪೆರಿಯಮ್ಮೆ ಪಂಡಿಲ ಕಾಪುನ ಇಜ್ಜ ಬೆರ್ಮೆ ಪಂಡ ತುಳುತ್ತ ದೇವರು ಅಥವಾ ತುಳು ದೇವರು ಬೆರ್ಮಸ್ಥಾನ ಪಂಡ ತುಳುತ್ತ ದೇವಸ್ಥಾನ ಅಂತ ಪಂಡದು ಸ್ಥಳನಾಮ ಸಂಶೋಧಕ್ಕೆ ಭಾರಿ ಪುರಲ ಕಂಟಿಡು ಇನ್ನಿತ ಕಾಲಡು ಸಂಶೋಧನೆ ಮಾಡ್ತದ್ದು ಪಣಂಬುಲ್ಲೆ ತುಳುಕು ಸರಿಯಾಯಿನ ಭಾಷೆಡು ದೇವರನ್ನು ಲೆಪ್ಪರೆ ಇತ್ತಿನ ಮಸ್ತ್ ಶಬ್ದಲೇನು ಕೇಂಡೊಂದು ಬತ್ತಡ ಆಯ ನಮ್ಮ ದೇವರು ನಮ್ಮ ಪೆರಿಯೆ ಪಂಡದ ನಂಕ ಅರ್ಥ ಆಪ ಮದತ್ತಿನ ಓವು ಮದತ್ತಿನ ನೆನಪು ಮನ್ಪರೆ ಬೋಡಾದ ನಂಕ ತೆರಿಯಂದಿನೇನು ನಮ್ಮ ತೆರಿನಾಕಲೆಡ ಕೇನು ಸಹಜ ನಂಗೆ ಓ ಗೊತ್ತುಜ ಅಥವಾ ಒಂಜಿ ಸಮಸ್ಯೆ ಬಂದಾಗ ಈ ಸಮಸ್ಯೆ ದಾಯಗ ಬತ್ತಿನ ಬಂತಿನೇನು ತುಳುನಾಡು ತೆರಿನಾಕಲೆಡ ಕೇನು ಒಂಜಿ ಸಂಪ್ರದಾಯ ನಮ್ಮ ಉಂಟು ಈ ಸಂಪ್ರದಾಯಗೂ ಸರಿಯಾದ ನಮ್ಮ ಕೇಣಿಯರ ಪೋನಗ ಪಣ್ಪುಣಾಯಗೆ ಈ ಸತ್ಯ ವಿಷಯ ಗೊತ್ತಿಜ್ಜ ಅಂದೆ ಪೋಣಂದಾಂಡ ಆಯಗ ಬೆರ್ಮೇರು ಏರಿಂದೇ ಗೊತ್ತುಜ್ಜಿಂದಾಂಡ ನಮ್ಮ ಬೆರ್ಮೇರು ಓಲುಳೇರಿನ ಮಂಪಿನ ಪ್ರಶ್ನೆ ಸಹಜವಾದ ಮೂಡು ಅಕಲೆಗೆ ಚತುರ್ಮುಖ ಬ್ರಹ್ಮನ ಗುರ್ತುಂಡು ಅಂಚನೆ ಕಪಾಲ ಬ್ರಹ್ಮನ ಗುರ್ತ ಉಂಟು ಆಂಡ ನಮ್ಮ ತುಳುನಾಡದ ಬೆರ್ಮೇರು ಏರಿಂದೇ ಗೊತ್ತಜ್ಜ ಅಂಚಾದೆ ತುಳುತ ಬ್ರಹ್ಮನು ಅರ್ಥ ಮಲ್ತನಿಯರೆ ಆ ಒಂದೆ ಬೆರ್ಮನು ಬ್ರಹ್ಮಲಿಂಗೇಶ್ವರ ಮಲ್ತೇರು ಮಹಾಲಿಂಗೇಶ್ವರ ಮಲ್ತೇರು ಆಲಿಡಿನ ದೇವಸ್ಥಾನ ಮಲ್ತೇರು ಇಂಚಿನ ಮಸ್ತ್ ಬದಲಾವಣೆಗಳು ನಮ್ಮಗಳು ಆ ಒಂದುಂಡು ನಾಗೆ ಭಾರಿ ಪ್ರಸಿದ್ಧವಾಯಿನ ದೈವ ಈ ಪಂಚದೈವಸ್ಥಾನಗಳು ಅಥವಾ ನಮ್ಮ ಬ್ರಹ್ಮಸ್ಥಾನಗಳು ನಾಗೆಲ್ಲ ಒಂದು ಪ್ರಧಾನವಾಯಿನ ದೈವನೇ ಆಂಡ ಬ್ರಹ್ಮೆ ಪ್ರಧಾನವಾದಿತ್ತಿನ ಜಾಗೆಲೆಡು ಪೂರ ರಡ್ನೇ ಸ್ಥಾನ ಉಪ್ಪುನು ನಾಗಗಾಯಿನೆಟ್ಟು ಬೋಡಾದು ಪ್ರಥಮ ಸ್ಥಾನ ಬೆರ್ಮೆರೆಗೆ ಎರಡನೇ ಸ್ಥಾನ ನಾಗಾಗಿತ್ತಿನೆಟ್ಟು ಬೋಡಾದೆ ನಾಗನ ಬಗ್ಗೆ ನಂಗೆ ಏರಡನ ಕೇಣಿಯರೆ ಪೋಯನ ನಮ್ಮ ಏರಡ ನಮ್ಮ ಸಂಶಯನ ಪರಿಹಾರ ಮಲ್ಪರ ಪೋಯನ ಅಕಲಿಗೆ ನಾಗನ ಬಗ್ಗೆ ಗೊತ್ತಾಗ್ತದೆ ಅಂಚಾದ ನಾಗೆ ಈ ಬ್ರಹ್ಮಸ್ಥಾನಡು ಪ್ರಧಾನ ನಮ್ಮ ಬೆರ್ಮೆ ಎರಡನೇ ಸ್ಥಾನಗೂ ಪೋಂಡು ನಾಗಬ್ರಹ್ಮಸ್ಥಾನ ಪಂಪಿನ ಒಂದು ವಿಶೇಷವಾದ ಕಲ್ಪನೆ ನಮ್ಮ ತುಳುನಾಡು ಮೂಡ್ದು ಬತ್ತಿನ ತುಳುತ ಬ್ರಹ್ಮನು ಅರ್ಥ ಮಲ್ತೊನಿಯರೆ ಆ ಒಂದೇ ಬೆರ್ಮನು ಬ್ರಹ್ಮಲಿಂಗೇಶ್ವರಿ ಮಹಾಲಿಂಗೇಶ್ವರಿ ಪಂಡದು ಆಲಡೆ ಗೆತ್ತದು ಅವನು ಬ್ರಹ್ಮಸ್ಥಾನ ದೇವಸ್ಥಾನ ಆಯ್ನಲ್ಲ ಏತೋ ದಿಕ್ಕಿಡ ನಂಗೆ ತಿಕ್ಕುಡು ಇಂಚ ತುಳುನಾಡದ ಬಹಳ ಪುರಾತನವಾಯಿನ ಒಂಜಿ ದೈವ ಈ ಬೆರ್ಮೇರು ಅವು ತುಳುತ ದೇವೇರು ಕುಡರ ಬಂಟ ತುಳುತ ದೇವರು ಏರೆಂದು ಕೇಳ ಬೆರ್ಮೇರು ಅಂಚಾದೆ ತುಳಿತ ದೇವರು ಇತ್ತಿನ ಜಾಗೆನೆ
ಅವು ಬ್ರಹ್ಮಸ್ಥಾನ. ಕೊಂಚ ಕಿನ್ನ ಉದಾಹರಣೆಗಳು ಬ್ರಹ್ಮರಿಂದ ಪಂಡ ತುಳುಟು ಅಥವಾ ತುಳುನಾಡು ದೇವರಿಂದ ಪಂಪನ ಒಂಜಿ ಸ್ಪಷ್ಟವಾಯಿನ ಕಲ್ಪನೆ ಇರ್ತೇನೆ ಬೇರೆ ಮೇರೆಗೂ. ಈ ದೇವಸ್ಥಾನದ ದೇವರಿನ ಮಂಡ್ಯಡ್ದಿ ಒಂದು ಬಲಿ ಬರ್ಪಿರುತ್ತ ಅಂದ ಆಕಲೆಗೆ ಬ್ರಹ್ಮವಾಹಕ ಅಂತ ಪಂಪೇರು. ದೇವಸ್ಥಾನ ಹೂಗಳು ಅದು ಮಹಾಲಿಂಗೇಶ್ವರಳಪ್ಪು ದುರ್ಗಾ ಪರಮೇಶ್ವರಳ ಈ ಪರ್ಯಾಯ ಆಂಡ ಆ ಮಂಡ್ಯಡು ತುಂಬೊಂದು ಬಲಿ ಬರ್ಪುನ ಆಕಲೆಗೆ ಪಂಪನೆ ಬ್ರಹ್ಮವಾಹಕ ನೆಕ್ಕೊಂಜಿ ದಾಖಲೆ ತಿಕ್ಕೊಂಡು ಒಂಜಿ ದೇವಸ್ಥಾನಡು ಒಂಜಿ ವರ್ಷದ ಜಾತ್ರೆ ಮುಗ್ಗಿದ ದೊಡ್ಡದ ಬಟವಾಡ ಅನಾಗ ಬ್ರಹ್ಮವಾಹಕನಿಗೆ ಈತ ರೂಪಾಯಿ ಕೊಡು ಪಂಪಿನ ಒಂಜಿ ಲೆಕ್ಕಾಚಾರ ತಿಕ್ಕೊಂಡು ಅಪಂಡ ಬೆರ್ಮೆರಿಂದ ಪಂಡ ಅವರು ದೇವೇರಿಂದ ಪಂಪಿನೇ ಅರ್ಥ ಅತ್ತಂದೆ ಬೇತದಾರ ಜಂಚಾದ ನಮ್ಮ ತುಳುತ್ತ ದೇವೇರಾಯನ ಬೆರ್ಮೆರಿನ ಬೊಕ್ಕರ ನೆನಪು ಮಲ್ಪುಗ ನಮ್ಮ ನಾಗನ ಒಟ್ಟಿಗೆ ನಾಗ ಬೆರ್ಮೆರು ಆಂಚೆನೆ ನಾಗದುರ್ಗಮ್ಮ ನಾಗ ಸುಬ್ರಹ್ಮಣ್ಯ ಇಂಚಿನ ಮಾತ ಬೇತೆ ಬೇತೆ ಸಮೀಕರಣ ಇತ್ತುಂಡಲ ಸುರೂತ ಸಮೀಕರಣ ನಾಗಬ್ರಹ್ಮ ಸಮೀಕರಣ. ನಾಗ ಬೆರ್ಮೆರೆ ನಂಗೆ ಪ್ರಧಾನ, ಒಂಜಿ ಬೆರ್ಮೆರೆ ಪ್ರಧಾನ, ಬೊಕ್ಕೊಂಜಿ ನಾಗ ಬೆರ್ಮೆರೆ ನಂಗೆ ಪ್ರಧಾನ. ನಮ್ಮ ಮದಿಮೆದ ಒಂಜಿ ಪೊರ್ಲು ಕಂಟದ ಒಂಜಿ ಕ್ರಮ ಉಂಟು. ಆ ಮದಿಮೆ ನಂಗೆ ಇನಿ ಮದತ್ತು ಗೊತ್ತು, ನಂಗೆ ಇನಿ ಭಟ್ರು ಒತ್ತದು ಓ ಮದಿವಂದ ನಂಗೆ ಇನಿ ಮದುವೆನೇ ಆಪುಜಿ. ಒಂದು ತುಳುನಾಡದ ಸಂಪ್ರದಾಯ ಇತ್ತು, ಒಂದು ವೈದಿಕ ಸಂಸ್ಕೃತಿ ವೈದಿಕರು ಪತೊಂದು ಬತ್ತನ ಪೊರ್ಲುದ ಕ್ರಮನ ನಮ್ಮ ಅಕ್ಕನ ಬೆರಿ ಬತ್ತಿಲಿಟ್ಟು ಬೋಡಾದು ಆ ಪೊರ್ಲುದ ಕ್ರಮಕ್ಕೂ ನಮ್ಮ ಮರಳಿನೆಟ್ಟು ಬೋಡಾದು ನಮ್ಮ ಪೊರ್ಲುದ ಕ್ರಮ ನಮ್ಮ ಮದತ್ತು ಬುಡಿಯ ಒಟ್ಟು ಸೇರ್ದು ಪೆರಿಯಾಕುಳು ಪಂಪಿನಕುಳು ಕೇನ್ಗ ಒಂತ ಸಂಸ್ಕೃತಿ ನಮ್ಮ ಒರಿಪು ಈತ ಮಲ್ಲ ಲೇಸಡು ಉದಿಪನದ ಕೆಲಸ ಕೊರಿನೆಕ್ಕು ತೋಲೊಯ್ತದು ಸೊಲ್ಮೆ ಸಂದಾವ ಜೈ ತುಳುನಾಡು.